ನಮಸ್ಕಾರ ಬರ್ತೀನಿ ರೇಗೋರ ತಿಕ್ಕನಟ ಪುರ ದೇವಸ್ಥಾನ ಪೂರ ಹೋಗಿ ಸುದ್ದಿಗೆ ಚಾನಲ್ ಬಗ್ಗೆ ಎಡ್ಡೆ ಕೆಲಸ ಮಾಡ್ಕೊಂಡಿದ್ದಾರೆ ಖುಷಿ ಅಣ್ಣ ಈ ಸಮಾಜದ ಎಡ್ಡೆ ಕೆಲಸ ಟೀಕೆಲೆಪ್ಪುಂಡು ವೀರಗಲೆಪ್ಪುಂಡು ಇಂಕ್ಲು ಎಡ್ಡೆ ಕೆಲಸ ಏರು ಮಾಡ್ತಾರೆ ಆಗಲೇ ಟೀಕೆ ಉಂಡು ಒಂಜಿ ಫ್ಯಾಮಿಲಿ ಇದ ಬಂಗೋಡಿತ್ತಿನಾಗಲೇನು ಬೋದು ಸಂಪರ್ಕ ಮಾಡ್ತಿದ್ದೆ ಅಕ್ಕನ ಸಂಕಷ್ಟ ಉಂಡು ಅಕ್ಕನ ಕಣ್ಣಿಗೆ ಹೊರಸನ ಪ್ರಯತ್ನ ಉಂಡತ್ತೆ ನನ್ನ ಅವು ಮಾತೆಲ್ಲ ಮಂತಿದ್ರು ಬೊಕ್ಕ ಮಾತೆರೆಗಳ ಯೋಗ ಬರ್ಬಿದ್ದಿ ಅವು ಮಲ್ಪನಾಗಲಿಗೂ ಸಮಾಜದ್ದು ಪ್ರೋತ್ಸಾಹ ಅಂತ ಬಾರಿ ಕಮ್ಮಿ ಟೀಕೆಲು ಜಾಸ್ತಿ ಹೊರರ ಹೊರರ ಅನುಭವದ ಮಾತಾಡಿ ಹೊರರ ಬೇಜಾರಾಗುದು ಇದೆಲ್ಲ ಬೇಜಾರಾದಿತ್ತು ಪಲ್ಲೆ ಭಾರಿ ಆಗ್ಬೋದು ಮತ್ತೆ ಬರ್ರೆ ಯಾನೊಂದು ವಿಡಿಯೋ ನನ್ನ ಅವು ಆ ಏರಿಯಾನ ಗೊತ್ತಿತ್ತು ಅಂದ್ರೆ ಭಾರಿ ತೂಪಿನಾಗಲೇ ಒಂದು ಕನ್ನಡ ಕಣ್ಣ ಇರಬೇಕು ಅಂತಿತ್ತು ಒಂದು ವಿಚಾರ ಇಲ್ಲು ತೋಜುದು ಇಲ್ಲಿ ಗುಡಿತಾರೆ ಪಾಪ ಬಾಕಿಲಿಜ್ಜಿ ಒಂದು ಪೊಂಜು ಅವು ಜೋಗುಡು ಪಾಪ ಭಾರಿ ಬಂಗೋಡಿಲ್ಲ ಅವು ಏನು ಗೊತ್ತಿತ್ತು ಹಿರಿನ ಕೆಲಸ ಅವು ಎಲ್ಲ ಅಂದಾಜಿದ್ದು ಜನಪ್ರಿಯ ಬಂದಿದೆ ದೇವರನ ಕೆಲಸ ಒಂದು ಬಂದಿದೆ ಅದೇ ಗೊತ್ತಿತ್ತು ಒಂದು ಅಂಚಿನ ಸಂಕಷ್ಟ ಹೊಡಿತಿನ ಅಂಚಿನ ದುಃಖದ ನಾಡಬಾರ್ದು ಐನು ಜನಕ್ಲಿಗೆ ತೀರ್ಪೋ ಪ್ರಯತ್ನ ಉಂಟು ಸಹಾಯ ಮಾಡ್ತು ನಾವು ಅಕಲ ವಿಷಯ ಅಕ್ಲೆ ನಮ್ಮ ನಮ್ಮ ಅಕ್ಲಿಗೆ ಇಂಚೆ ಉಂಡು ಸಮಸ್ಯೆಗಳು ನಮ್ಮ ಸಮಾಜದ ಉಂಡು ಜಾತಿ ಹೋಗಿ ಪಕ್ಷ ಹೋಗಿ ಆ ಜಾತಿದಲ್ಲಿ ನಾನು ಜಾತಿದ ಅಗತ್ಯ ಐತಿ ಪಕ್ಷದ ಅಗತ್ಯ ಐತಿ ಕೆಲಸ ಉಂಟತಿ ಐಕ್ ಅಕ್ಲಿಗೆ ಒಂಜಿ ಧೈರ್ಯ ಬೆನ್ನೆಲು ಬಾದನಿಗಳು ಮಾತ್ರ ಸಮಾಜ ಉಂಡು ಬಂದು ಒಂಜಿ ಧೈರ್ಯ ಬರ್ಬೋದು ಏತೋ ಜನಕ್ಕೆ ಇಂಕಲ ಈ ಬದುಕು ಇಂಚೆ ಉಂಡತ್ತ ಸುಸೈಡ್ ಅಂತ ನಮ್ಗೆ ಯೋಚನೆ ಆ ಯೋಚನೆ ಬರಂದಿಲ್ಲ ಇರಂಚಿನ ಈ ಜನಕ್ಕಳು ಇಂಚ ಕೆಲಸ ಮಾಡ್ಕೊಂಡು ಬಾರಿ ಕಮ್ಮಿ ಉಪದ್ರ ಅಣ್ಣವನ್ ಪೇರು ಉಪಹಾರ ಬಾರಿ ಕಮ್ಮಿ ಇತ್ತಾಯ್ತು ಮಾಡ್ದು ಏತೋ ಜನ ಫ್ಯಾಮಿಲಿಗೆ ಹೆಲ್ಪ್ ಅಂತ ನಿಕ್ಕು ಆ ಪೊಂಜು ಏನಾಗ್ಬಿಟ್ಟು ರಡ್ಡಿಯಲ್ಲಿ ಜೂಕ್ಲತ್ತೆ ಈಗ ಏರ್ಲ ಇಜ್ಜಿ ಬಣ್ಣದ ಒಂಜಿ ಇನ್ನು ಬರ್ಕೊಂಡು ಯಾರು ಒಂಟಿ ಬಣ್ಣದ ಅನಾಥ ಸ್ಥಿತಿ ಬರ್ಕೊಂಡು ಮಾನಸಿಕವಾಗಿ ಎಂಕ್ ಉಳ್ಳೇರಪ್ಪ ಜನಕ್ಕಲು ಉಳ್ಳೇರ ಸಮಾಜವನ್ನು ನಲ್ಲಿ ಅಕ್ಕನ ಅಂಚಿನ ಮಸ್ತ್ ಜನ ಉಳ್ಳೇರ ಬಂದ ಧೈರ್ಯ ಒಂಜಿ ನಿನಗೆಂಡ ನಲ್ಲಿ ಅಕ್ಕನ ಅಂಚಿನ ಬೇಲೆ ಮಲ್ಪನಾಗ್ಲಿಗೂ ಸುರೂಟು ಮಾತ್ರ ಟೀಕೆ ಎಳಿಕೊಂಡು ಟೀಕೆ ಬಂಡ ನಮ್ಮ ಸೈಸಣ್ಣ ಬಲ್ಲಿ ಅಂಚಿನ ಟೀಕೆ ಎಳಿಕೊಂಡು ಅವು ನಮ್ಮ ಕರ್ಲಿಗೆ ಕಂತು ನಂಚಿನ ಬಾತ್ಯಾರ ಹೆಂಗ ಅನುಭವ ಆಯ್ತು ನನಗೆ ಇದು ಗೊತ್ತಿತ್ತು ಅಂತೂ ಎಣ್ಣೆ ಬಗ್ಗೆ ಏನು ಬಂದ್ವಿ ಅಂತೂ ಇದು ಟೀಕೆ ಏರು ಮಂತಾರ ಕಡೆಗೆ ಈ ಜನಕ್ಕೆಲ್ಲ ಸಪೋರ್ಟ್ ಬತ್ತು ಇನ್ನು ಕಾರಮದಲ್ಲಿಗೆ ಟೀಕೆ ಮಂತಿನಗಳು ಬರ್ಪುನ ಕಾಲ ಉಂಟು ಈಗ ಜತ್ತು ಹೋಗಿ ನಾವು ಪಿರ ತಿರುಗಿದು ಏರವಲ್ಲಿ ಈಗ ಮುಂದುವರಿಸ ಏನೇ ಸಂಬಂಧದಕ್ಕಲು ಬನಾಡು ಅತ್ತನ ಪಿತೆ ದಕ್ಕಲು ಹೆಚ್ಚಿನೆಲ್ಲ ಬನಾಡು ಮಿತ್ತುವರಿ ತೂಪೇರು ಧರ್ಮ ಕಾರ್ಯ ಎಡ್ಡೆ ಕಾರ್ಯ ಜನಕ್ಕೆಲ್ಲ ಕಣ್ಣೀರು ವರಸನಕ್ಕೆಲ್ಲ ಸೇರಿ ಮಲ್ತೊಂದಿಲ್ಲ ಇರೇನು ದೇವರ ಪ್ರತ್ಯಕ್ಷ ಆದ ತೋಜಿರು ಅಂಡ್ ಪರೋಕ್ಷ ಆದ ಇರೇಗ ಕೈ ಬತ್ತು ನಡಪದು ಖಂಡಿತ ಇರ್ನ ಸಂಸಾರನ ಎಡ್ಡೆ ಮಲ್ಪೇರು ಇರೆಲ್ಲ ಎಡ್ಡೆ ಮಲ್ಪೇರು ಮಾನಸಿಕವಾದ ನಲ್ಯಾಕ ಒಂದು ಸಮಾಧಾನ ಉಂಟು ಯಾರು ಜನಕ್ಕೆಲ್ಲ ಕಣ್ಣದು ಒರೆಸುನಂತಿದ್ದ ಒಂದು ಎಡ್ಡೆ ಕೆಲಸವನ್ನು ಮಲ್ತೊಂದಲ್ಲ ಒಂದು ಹುಳ ಆತ್ಮಗೆ ಗೊತ್ತುಂಟು ಆತ ನಂಗೆ ಗೊತ್ತಿತ್ತು ನಾನು ಆಯ್ಕೆ ಬೇತೆಗೆಲ್ಲ ಸರ್ಟಿಫಿಕೇಟ್ ನಂಗೆ ಬೊಕ್ಕ ಇರುವೇ ಫಲಾಪೇಕ್ಷೆ ದೀದಿ ಈ ಕೆಲಸ ಮಾಡ್ಬಿಡತ್ತೆ ಹೆಂಗೆ ರಾಜ್ಯಕ್ಕೆ ಒಟ್ಟು ತಿಕ್ಕೋಡು ಪ್ರಸಿದ್ಧಿ ಬರೋಡು ಆ ಉದ್ದೇಶನೇ ಇದ್ದೀರಿ ಒಟ್ಟೊಂದು ನನ್ನ ಅಂಚಿನ ಯೋತ್ತು ಇಪ್ಪು ಮಸ್ತ್ ಸಮಸ್ಯೆ ತಕ್ಲಿಪ್ಪದೆ ಕಂಡ ಬಟ್ಟೆ ಅವು ನಾಡನಾಡ್ದು ನಮಕ್ಕಳ ಇರೆಗ್ಲ ಒಂದು ಕೈ ಬಲ ಬರೋಡು ಬೇತೆ ಸಂಘ ಸಂಸ್ಥೆ ನಾಲ್ಕು ಎಂಗುಲಲ್ಲ ಏನಪಿರಾವು ಅಂಚ ಕಂತನಗಳು ಅವು ಈ ಇಂಚ ಸಂಪರ್ಕ ಜನಕ್ಕಲ್ಲ ಅಂಚ ಇಲ್ಲಿ ಬೋದು ಅದನ್ನ ದೇವಸ್ಥಾನ ಸಂಘ ಸಂಸ್ಥೆ ಬೋದು ಇಂಚ ಪಾತೆ ಇರ್ಬೋದು ಇನ್ನು ಮಲ್ಪನವಲ್ಲ ಒಂದು ಪ್ಲಸ್ ಅವು ಎಂಚ ಇರಗೆ ಕಲ್ಪನೆ ಬಂದ ಐಡಿಯಾ ಎಂಚ ಬರ್ತದೆ ಯಾನ ಏನು ನನ್ನ ಯಾರನ್ನೇ ಬಿಸ್ನೆಸ್ ಮಾಡ್ತಂತೀರಿ ಜನಪ್ರತಿನಿಧಿ ಅದು ಇತ್ತಿನಾರಿ ಜನಕ್ಕೆಲ್ಲ ಸಮಸ್ಯೆ ಗೊತ್ತಿತ್ತಿನಾರಿ ಇದ್ದಿಲ್ಲ ಇಜ್ಜಿನ ಒಂಜಿ ಮಲ್ಪೋಡು ನೀರಿಗೆ ಎಂಚ ಬರ್ತದೆ ಹೆಂಗೊಂದು ವಿಚಿತ್ರ ನಾನು ಯೂಟ್ಯೂಬ್ ಮಲ್ಪುನು ಮಂತಿಂದ ಬೊಮ್ಮಾಯಿ ದಾಖಲೆಯನ್ನು ಮೈತನ ನಟಿ ಬರ್ತಿತ್ತೆ ಮೈತ್ ನನ್ನ ಬೊಡೆದ್ದಿ ಬಾಂಡ್ಲೆ ಕಿನ್ಯ ಆಲೊಂಜಿ ತಿಷ್ಟಿಂದು ಆಲ್ಲ ಯಾನ್ಲ ಕುಲೋ ನಿಪ್ಪುನಾಗ ಆಲ್ವಂಡಲ್ ದೊಡ್ಡಮ್ಮ ಎಂಕುಲು ಮಲ್ಲಮ್ಮ ಎಂಕುಲು ಒಂಜಿ ಯೂಟ್ಯೂಬ್ ಚಾನಲ್ ರೆಡಿ ಮಲ್ಪುಗಾನ ಅಂದು
ಬಾಲೆ ಇಲ್ಲ ಅಲೆನ್ ದೇವರೆಡ್ನ ಅಲ್ಪಾಡು ನೆಟ್ಟು ಇನ್ನೆಲ್ಲ ಅಂಡಲ ಎಲ್ಲ ಯಾನೊಂದು ಮಾಡ್ಬಿ ಎನ್ನೊಟ್ಟಿಗೆ ಏರು ಪೂರ ಮಂಡ ಅನ್ಪೆ ಪಾಂಡಲ ಎನ್ನೊಟ್ಟಿಗೆ ಏರು ಪೂರ ಉಲ್ಲೇರು ಅಂಡ ಬಾಲೆದೊಂದು ಫಸ್ಟ್ ಬಂಡಿನಿ ನಾನು ಹಾಲು ಬಂಡೋಲು ಯೂಟ್ಯೂಬ್ ಚಾನಲ್ ಒಂಜಿ ರೆಡಿ ಮಲ್ಪುಗ ಅಂದು ಐಕ್ ಅವು ಬಂಡ ಒಕ್ಕಡೊಂದು ನರ್ದದ ಒಂದು ಪೂರ ಮಲ್ಪರಬಹುದು ಒಕ್ಕಡೆತ್ತು ನರ್ದದ ಪೂರ ಅವು ಬೋಡಿತ್ತ ನಾನು ಬೊಚ್ಚನ್ನಾಲ ಪಾಲಂಡು ಸುಗರ್ ಮೋನೆ ಕ್ರೀಮ್ ಅವನು ಪೂರ ಮಲ್ತೆ ಮಲ್ತದ್ದು ಹೆಂಗೆ ಕಾಂಡು ದುವೇದಾಯಗ್ ಒಂದು ಹೆಂಗೆ ಯಾರೋ ಒಂದು ಮೆಸೇಜ್ ಮಾಡಿ ದುವೇ ಪಾಡೊಂದು ಇಲ್ಲಾರ ಚೇಂಜ್ ಆಗ್ತುಂಡ ಅಂದು ಐಕೆ ಹೆಂಗೆ ನಾಲ್ಕು ಜನ ಅಲ್ಪನಾಗ ಒಂಜಿ ಬರ್ತುಂಡ అయినా ఈ మూల కొంచెం నమకు హెల్ప్ ఆకుండా ఇంచా మల్తుందా అంటారా నమకు హెల్ప్ ఆకుండా ఆ ఉద్దేశం ఒక ಜನಪ್ರತಿನಿಧಿ ಆದಿತ್ಯನಾರಿಗೆ ಜನಕ್ಕಳ ಸಮಸ್ಯೆ ಗೊತ್ತುಂಟು ಜನಕ್ಕಳ ಸಮಸ್ಯೆಗೆ ಸ್ಪಂದನೆ ಮಲ್ಪನಗಳು ಬಾರಿ ಕಡಿಮೆ ಜನಪ್ರತಿನಿಧಿ ಆಯ್ನಕುಲ್ಲ ಕೆಲವು ಸ್ಪಂದನೆ ಮಲ್ಪನ ಬಂದ್ರೆ ಕೆಲವು ಅಕಲ ಉದ್ದೇಶ ಎಡ್ಡೆ ಪುಂಡು ಏರು ಕಷ್ಟ ಸಂಕಷ್ಟ ಏನಾರ್ದು ಆಪಿ ನೀತುಂಡು ಎನ್ನ ತೀರ್ಥ ಆಪುಂಡು ಐದು ಮಲ್ಪನಗಳು ಬೊಕ್ಕ ಈರ್ನ ಈ ಪ್ರಯತ್ನ ಮತ್ತೆ ಹೈ ಲೆವೆಲ್ಡ್ ಮಸ್ತ್ ನಮ್ಮ ರಾಜ್ಯಕ್ಕೆ ಮುಟ್ಟೋಡು ಅಂತಾರಾಜ್ಯಗಳು ಮುಟ್ಟೋಡು ಎನ್ನ ಅಂದ್ರೆ ಅವಾಗ ಮಸ್ತ್ ಸಪೋರ್ಟ್ ಬರೆಯಲು ಸಾಧ್ಯ ಉಂಟು ಇದಕ್ಕೆ ಉಂಟಾರೆ ಬಲ್ಲಿ ಏತೆ ಬಸ್ತ ಬರ ಏತೆ ತೀಕೆ ಮಲ್ಪನಗಳು ಏತೆ ಉಳ್ಳೀರ ಆಯ್ತ ಬಗ್ಗೆ ಮಂಡೆಗೆ ಮಂಡೆ ಬೆಚ್ಚ ಮಲ್ಪನಾಗತ್ತೆ ಏರೆ ಐತೆ ಉದಾಹರಣೆಗೆ ಯಾನೇ ಒಂಜಿ ಎಡ್ಡೆ ಕೆಲಸ ಮಾಡ್ತದೆ ಬರ್ತದೆ ಅವು ಆ ದುಃಖ ಎಡ್ಡೆ ಕೆಲಸ ಮಲ್ಪರ ಜಪ್ಪುನ ಪಗದ ಒಂಜಿ ದುಃಖ ಉಂಡತ್ತೆ ಟೀಕೆ ನಮ್ಮನ್ನ ಕರ್ಲು ಕಂತು ಅಂತಿರ್ತಾರೆ ಬಡ್ಡ ಅಲಕ್ಕ ಬುಡ್ದು ಬಿಡ್ಕ ಸೇನೆ ಬುಡ್ದು ಬಿಡ್ಕ ಎತ್ತು ಆಪುಂಡು ಮನಸ್ಸಿಗೆ ಪೂರ ಬೊಕ್ಕಡೆ ಟೆಲಿಫಿಲ್ಮ್ ಅಂತ ಐತೆ ಹಾಲುದಾಯಿ ಇಂಬೆದಾಯಿ ಅವು ಏಪಾಯರೆ ಅಂಚೆ ಪೂರ ಇತ್ತು ನಮ್ಮನ ಆತಂದು ಈ ತೆಲುಗು ಗಲ್ಡು ಒಂಜಿ 7 ನಿಮಿಷ ತಂದು 1.5 ಗಂಟೆ ನಾನು ಪಾಡ್ದಿದ್ದೆ ಬೇತೆಕ್ ಅಯ್ನ ಏತ್ ಶಾಲೆಗೆ ಕೊಡ್ತಾವಂಡ ಸಾಧಾರಣ 300 ಶಾಲೆಯಲ್ಲಿ ಕೊಡ್ತಾ ಪೂರ ಶಾಲೆ ಎಲ್ಲ ಜೋಕುಲು ಆತನ ಲೆಕ್ಚರರ್ ಆತನ ಮಾಸ್ಟರ್ ಆಗ್ಲಿ ಆಯ್ತಾ ಆಕ್ಟರ್ ನಗ್ಲೆಲ್ಲ ಬುದಾರೇರು ಆಯ್ತಾ ಕತೆ ಎಲ್ಲ ಬುಗಾರಿ ಆ ಒಂಜಿ ಫಿಲ್ಮ್ ಇರ್ಲಿತ್ತಾರು ನಿಜವಾದ ಬಂಡೇರು ಅದೇ ಆ ಪಂಜ ಇಂಚಿನ ಬೀಡಿ ಕಾಟ ಒಂದು ಇಪ್ಪುನಿ ಅರೆಗೆ ಇಂಚಿನ ಗೊತ್ತುಂಡು ಆಕ್ಟಿಂಗ್ ಯಾರು ಬಂಡೆ ಆರು ಈರು ಐನ್ ಸ್ಕ್ರೀನ್ ಇಟ್ಟು ತೂಲೆ ಆರ್ನ ಆಕ್ಟ್ ಎಂಚ ಸ್ಕ್ರೀನ್ ಇಟ್ಟು ತೂಲೆ ಪಕ್ಕ ಪಾತೆಯಲ್ಲಿ ಬಂಡೆ ಎಂಕ್ಲ ನಿಜವಾದ ನಿದ್ದೆ ಡೈರೆಕ್ಟರ್ ಎಸ್ ಆರ್ ಎಂಚಿನಾರು ಮರಪು ಡೈರೆಕ್ಟರ್ ಇತ್ತೆ ಆರು ಫಂಡ್ ಬೇರೆ ನೀನು ತೂದು ಎಡಿಟಿಂಗ್ ಅಲ್ಪ ಕೊಳ್ಳು ಅವಲಿ ಮಾರ್ರೆ ಪುಂಜು ರಿಯಲಿ ಒಂಜಿ ಆಕ್ಟಿಂಗ್ ಬುಲಿಪುಣ ಬಾರಿ ಕಡಿಮೆ ಎನ್ನ ಮಗಲ ಮಗನ ಬತ್ತೊಂದು ಎನ್ನ ಮಗ ಭವಿಷ್ಯದ ಬತ್ತೊಂದು ನೀರು ಆ ಸಾಧನೆ ನಡತಂಪನಾಗ ಮುಳ್ಳು ಬಂತನಾಗ ಆ ಬಾಲೆ ಬುಲಿಪುನಾಗ ನಿಜವಾದ ಬಾಲೆ ಬುಲ್ತೀನಿ ಅವೆಂದು ಏರ್ಲ ಬೋಲ್ತೀವಿ ನಾವು ಆ ಸ್ಕ್ರೀನ್ ತೂನಾಗ ನಿಜವಾದ ಒಂಜಿ ಮೇ ತರ ನಿಜ ಜೋಕುಲ್ಲ ಬುಲ್ತದೆ ರೈಟ್ ಶಾಲೆ ಎನ್ನಂದಜ್ಜಿ ಅಂಚಿನಗಲಿನ ಮಾತ್ರ ಗುರುತಿಸದು ಆಕ್ಟಿಗೆ ಅವಕಾಶ ಕೊರು ಅಂಚಿನಗಳಿಗೆ ಒಂಜಿ ಪ್ರಶಸ್ತಿಯ ಅವಾರ್ಡ್ ಎಂಚಿನಲ್ಲ ಕೊರು ಎನ್ನ ಇನ್ನು ತಿಕ್ಕಿನಗಳಿಗೆ ತಿಕ್ಕು ಸಮಾಜ ಕೊನ್ನಗಳಿಗೆ ಕೊರ್ಕೊಂಡು ದುಡ್ಡು ಕೊರ್ದುಲ್ಲ ಅವಾರ್ಡ್ ದತ್ತೊನ್ನಗಳು ಎಂಚಿನ ಹತ್ಕೊಂಡ ಈ ತುಳು ರಂಗಭೂಮಿದು ಇಚ್ಚಿನ ನೈಜ ಏರಿ ಆಕ್ಟಿಂಗ್ ಮಲ್ಪಿದ್ರು ಇರ್ನಂಚಿನ ಐನು ಗುರುತಿಸದ್ದು ಕೊರ್ಪುಣಂಚಿನ ಪ್ರಯತ್ನ ಇದ ಮುಟ್ಟ ಆತಿ ಬೊಕ್ಕ ಎಡ್ಡೆ ಕಲಾವಿದರಿಗೆ ಸಪೋರ್ಟ್ ಬಾರಿ ಕಡಿಮೆ ನನ್ನತ್ತು ಎದುರ್ಬೋದು ಅವು ಒಂಜಿ ನೆಟ್ಟತೆ ಮಕ್ಕೊಂಜಿ ಎರಡಲ್ಲ ಬನ್ನೊಚ್ಚಿ ಐಟ್ ಮಕ್ಕೊಂಜಿ ನಂಬುಕೆ ನಾನೊಂಜಿ ಮಲ್ಲ ಯಾರು ಅನಂದಿತ್ತೇರಿ ಮಲ್ಲ ಫಿಲ್ಮ್ ಒಂಜಿ ಇತ್ತೆ ನಮ್ಮ ಕೊಡಿಯಲ್ ಬೈಲು ಬೊಕ ನಮ್ಮನ ದೇವದಾಸ್ ಕಾಪಿ ಅಕ್ಕಲು ಮಲ್ತಿನ ಫಿಲ್ಮ್ ಒಂಜಿ ಅವಕಾಶ ತಿಕ್ಕಡಿರೆ ಒಂಜಿ ಪೋಷಕ ಪಾತ್ರ ಉಂಡತ್ತೆ ಅವು ಮಾತೆರೆಗ ತಿಕ್ಕು ಜಂಚ ಬೊಕ ಇರಗೊಂಜಿ ಯೋಗ ಇತ್ತು ಅರವಿಂದ್ ಬೋಲಾರ್ ಒಂಜಿ ಪಾತ್ರ ಬಂದಿತ್ತೀರಿ ಇರ್ನ ಬಗ್ಗೆ ಆರೆ ಏನಡ ಇರ್ನ ಇಲ್ಲಲೆ ಕುಳುದು ಒಂಜಿ ಎನ್ನೊಂಜಿ ಆತ್ಮೀಯರಾದ ಬಂತೀನಿ ಯಾನು ಎನ್ನು ನಾಶಕರೆ ಎಂಕ್ಲ ಬುಡ್ಲೆ ಇಂಕೊಂಜಿ ರಂಗಭೂಮಿ ಅಂತ ಅನುಭವ ಇತ್ತು ನಂಗೆ ಗೊತ್ತಿಲ್ಲ ಕಾಲೇಜ್ ಅನುಭವ ಜನಕ್ಕಳಿಗೆ ಒಂಜಿ ಬೋಲಾರ್ ಅಂಜೊಂಜಿ ಖುಷಿ ಉಂಟು ಮೇರೊಂಜಿ ಇರ ಅಪಗ ಸತ್ಯ ಅಂಡ ಇರ್ನ ಜಕ್ಕೆಡು ಸೂಪ್ ಇತ್ತು ಬೀಡಿ ಕಟ್ಟೊಂದೆ ಇರು ಆ ಪುಂಜು ಮಾರ್ರೆ ಬೀಡಿ ಕಟ್ಟೊಂದು ಪುಂಜು ನಮಕ್ ಉಣಸು ಕೊಡ್ದು ನಮ್ಮನ್ನ ಇಲ್ಲಲ್ಲ ಒಂದು 10-15 ಜನನ್ನು ಕುಲ್ಲಾದು ಅಕಲಿಗೆ ಜಪುಣ ವ್ಯವಸ್ಥೆ ತಿರ್ತ ಇಲ್ಲ ಮಿತ್ತ ಇಲ್ಲ ನೀಪುನ ವ್ಯವಸ್ಥೆ ಮಾತ ಮಾಲ್ತದ್ದು
ನಮ್ಮನೊಂದು ಅಮ್ಮ ಲೆಕ್ಕ ತಾಂಕದನಂತಿನ ಪುಂಜು ಸತ್ಯ ಅದು ಬಾರಿ ನೆಟ್ಟು ಬಂದಿರ ಇನ್ನೊಂದು ಪಂತಿನ ರೀತಿ ಉಂಟು ಒಂಜಿ ಮೇರು ಕಲಾವಿದೆ ಸಮುದ್ರ ನಮ್ಮ ಆಂಚಿನ ಕಲಾವಿದೆ ಆಕ್ಟಿಂಗ್ ಬಂದೆ ಅದು ಶೋ ಟೈಪ್ ಅತ್ತು ರಿಯಲಿ ನಡ್ತಂದು ಬೋಪುನ ರಿಯಲಿ ತನ್ನ ಕಣ್ಣ ನಡ ಪಾತಿರ್ನ ರಿಯಲಿ ಮಗಟ ಪಾತಿರ್ನ ಕೇಕ್ ಕಟ್ಟಿಂಗ್ ಕಲ್ಪದ ಡ್ರೆಸ್ ತೂಪಿನ ರಿಯಲಿ ಒಂದು ಜವಳಿ ಅಂಗಡಿ ಎಂಚ ತೂಪಿ ಅತ್ರ ನಮ್ಮನೆ ಇಲ್ಲ ಕಾಣುತ್ತ ಡ್ರೆಸ್ ನಿಂಚ ತೂಪಿರ ಅಂಚ ತೂತು ಆರು ನಿಜವಾದ ಆಕ್ಟ್ ಮಾಡ್ತಂದು ಇರತ್ತು ರಿಯಲಿ ನೈಜ ಆ ಪಾತ್ರೋಡಿ ಮುರುಕುದು ಓದ್ತೀರಾರು ಬೊಕ್ಕ ಫಸ್ಟ್ ಆರು ಐದು ಪಿದೇ ಬರೆಯಿರುವಂತ ಸಮಯ ಬೋರ್ಡ್ ಅವು ಅವೇ ಗುಣಗೊಂದು ಇಪ್ಪರಿಗೆ ಮಸ್ತ್ ಮಿತ್ತು ಬಾರಿ ಮಿತ್ತು ಅಪಘಾತ ಐದು ಬೊಕ್ಕದ ಅವಸ್ಥೆ ಅವು ಬಂದು ಬಲ್ಲ ಜರಿಗೆ ಪುರ್ಸೋತಿ ಇನಿತ್ತೆ ಯಾನೇ ಬತ್ತಗ ಅರಂಗ್ ಬಲಾರ್ ನಿಂತದ್ದು ನಮ್ಮ ಫಿಲ್ಮ್ ಅಲ್ಪಕಂತ ಬಂಡಲ್ಲ ಡೇಟ್ ಬರ್ನಲ್ಲ ಡೇಟ್ ಗಾರ ತಿಕ್ಕುದಿ ಅಂಚಿನ ಪೊಸಿಷನ್ ಅತ್ತ ನಾದಿ ಎಡ್ಡಾಡು ಅಂತೂ ಬಾಕಿ ತಗೊಳ್ಕೊಳ್ಳು ಅಂತ ಇರತ್ತೆ ಯಾರು ಅವು ಬನ್ನಿ ಮನಸ್ಸು ಕೊರ್ದು ನಮ್ಮ ಸಾಂಗಿನ ಅಮ್ಮ ಟೈಪ್ ಸಾಂಗಿನ ಪಕ್ಕ ಇಂದಿನಕ್ಕೆ ಆನೊಂಜಿ ದೇವಸ್ಥಾನದ ಪೂಜೆದ ಬಗ್ಗೆ ಏಪ ಪೂಜೆ ಇಂಚಿನ ಮಕ್ಕ ಏತ್ ಕೊಡ್ತು ಅವು ದಾದಿರುತ್ತದೆ ಪಪ್ಪ 1982 ಕಟೀಲ್ದ ದುಮ್ಮದಾಸರಣ್ಣ ಇದು ಗೊತ್ತಿತ್ತು ಪಂಪನಗೆ ಮೂರ್ತಿ ಬಣ್ಣ ಕಟೀಲ್ ಗೊಲ್ಲ ಬಣ್ಣಗ ಮೂರ್ತಿ ಬಲ್ಲೋಡ್ ಗೋಪುರ ಆರಾಧ ಭಕ್ತನ ಗೋಪಾಲಕೃಷ್ಣ ಆರೆಗಳ ಅಪ್ಪಗಳ ಒಂಚೂರು ಪರಿಚಯ ಇತ್ತು ಅಪ್ಪಾಗ ಒಂಜಿ ದೇವಿನೊಂಜಿ ದಾದನೊಂಜಿ ಹೊಸ ಟೈಪ್ ಇತ್ತು ನಾವಾಗ ಭಜನೆ ಮತ ಮಸ್ತ್ ಜನ ಭಜನೆಗೆಲ್ಲ ಬರೋಂತೀರು ಮುಗ ಸಮಸ್ಯೆ ಇತ್ತು ನಾಗಲ್ಲ ಬರೋಂತೀರು ನೆಟ್ಟಿ ಬೊಕ್ಕ ಅಂದ ಹಸಿರಣ್ಣ ಇಡಬಹುದು ಬಂದಾಗ ಅಲ್ಪ ಒಂಜಿ ಪಟ್ಟೆ ಸೀರೆ ಕೊರಿಯೋದು ಪ್ರಸಾದ ಕೊರಿಯೋದು ಇರ್ನ ಕೈಟ್ ಒಂಜಿ ಶಿಲಾನ್ಯಾಸ ಕೆಸರಲ್ಲಿ ಬಾಡೋಡು ಹಸಿರಣ್ಣೆಂದ್ರೆ ಪಪ್ಪ ಪನ್ನಿಟ್ಟು ಜನ ಇಲ್ಲಿಯೇ ಬಾಲಿ ಆವಾಗ ಅದು ದಿನ ಉದ್ದೀಗಿ ದಿನ ಕೊಟ್ಟು ಇಡೇ ಬತ್ತೀನಿ ಅಪ್ಪ ತೀರ್ಥ ಗುಡಿ ಇತ್ತು ನಾವು ಅಲ್ಪನಿ ಎಲ್ಲಿಯ ಗುಡಿ ಕಟ್ಟದ್ದು ಪೂಜೆ ಅವನಿತ್ತು ಅಪ್ಪನ ಮರಣ ನಂತರದೊಕ್ಕ ಅಲ್ಪನೆ ಪೂಜೆ ಅವನಿತ್ತಂದೆ ದೊಕ್ಕ ಮಿತ್ತ ಗುಡಿಟ್ಟು ಮಲ್ಪೋಡು ಒಂಜಿ ಯಕ್ಷಗಾನ ಆಟ ಅನ್ನೋದ ಆಟದ ದುಂಬು ಆದಿಮೇಯ ಪಾಡಿನೊಂದು ಭಟ್ರು ಅಸಗಣ್ಣ ತಪ್ಪು ಮಾಡಿದ್ದಾರೆ ಬಂದೆ ದಾದ ತಪ್ಪು ಎಂಬಲ್ಲ ನೇಂಜಿನ ತಪ್ಪು ಭಟ್ರೆ ಬಂದೆ ಆಯ್ತು ನಮ್ಮ ಎಪ್ಪಲ ದೇವಿನ ಪಾದೋಡು ಕುಳ್ಳೋಡು ತರೆಟು ಕುಳ್ಳಾರೆ ಬಲ್ಲಿ ಬಂದೆ ಎಂಕವ ಸತ್ಯಾನ ಅರ್ಥ ಆಗ್ತಿದ್ದಾರೆ ಎಂಚಿನ ಐನು ವಿವರ್ತಿತ ಬಂದೆ ಭಟ್ರೆ ಅಂದೆ ಆಯ್ತು ನಮ್ಮನೆ ಇಲ್ಲಿ ದೇವಸ್ಥಾನದ ತಿರ್ತುಪ್ಪೋದು ದೇವಸ್ಥಾನ ಮಿತ್ತುಪ್ಪೋದು ಎಂಕ ಗೊತ್ತಾಣ ಅಂದು ಸರಿ ಎಂಕಲು ಬಂಡ ಮಸ್ತ್ ಸಮಸ್ಯೆ ಇತ್ತು ನಿಮಗೆ ಮಸ್ತ್ ಓಲ ಪತ್ತಿನ ಉಂಟು ಅಂಚೆ ಮತ್ತೆ ಮಸ್ತ್ ಸಮಸ್ಯೆ ಇತ್ತು ನಾವು ಪಣದು ಬಲ್ಲ ಇದ್ದಿ 12 ದಿನ ಬಂದು ಕೊಡ್ತೇವೆ ಅಂತ ಮಿತ್ತು ಕಟ್ಟೋಡು ನಾನಾಗ ನಮ್ಮಡ ಅದು ತಾಕತ್ ಬೋಡತ್ತೆ ಒಂದಿನ ರಾತ್ರಿ ಜಪ್ಪನಾಗ ಕನಟ ಈ ಮಲ್ಪುಲ ಪ್ರೇರಣೆ ತಿಕ್ಕಲೆ ಕಾತೀನಿ ಯಾನು ಭ್ರಮೆಂದ ಏನಿದೆ ಸತ್ಯ ಪ್ರೇರಣೆ ನಮ್ಮಿನಾಗ ಉಂಟು ಬೊಕ್ಕ ಮಿತ್ತ ಗುಡ್ಡಟ್ಟು ನಿಜವಾದ ಮೂಜಿ ಗುಡಿ ಏನು ಮೇಸ್ತ್ರಿ ಬೇಲೆ ಏನು ಬಿಸ್ನೆಸ್ ಮಾಡ್ತಂತೆ ಇಲ್ಲ ನಾಟಕ ಅವನು ಬರೆದು ಏನೊಂದು ಫೀಲ್ಡ್ ಬೇಕಿತ್ತು ಮೇಸ್ತ್ರಿದ ವಿಷಯನೇ ಗೊತ್ತಿದೆ ಕಲ್ಲದೀಪ ನಿಂತಂಗೆ ಗೊತ್ತಿದೆ ಆಣಲ್ಲ ಮೂಜಿ ಗುಡಿನಿ ದೇವಿ ಅತನ ದೈವ ಅನ್ನಕ್ಕೆ ಎನ್ನ ಕೈಟೆ ಗುಡಿನ ಕಟ್ಟಾದ ಅವನಿಗೆ ಮಾತಾವಂತೆ ರಾಹುಲ್ ಮಾದೇವಿ ಯಾನ್ ಬಂಡೆ ಯಾನ ನೆಪಕ್ಕೆ ಮಾತಾಡ ಲೆಕ್ಕ ಪಣ್ಣೆಗಳ ಬಂದು ಪೂರ ಅವಕಲು ದೈವ ಮಲ್ಪಾದನು ಎಂಕೊಂಜಿ ಎಂಚಿನಾಗ ಏನು ಒಂಜಿ ದೈವದ ಚಾಕರಿ ಮಲ್ಪೊಂಜಿ ಎಂಗಳ ಕುಟುಂಬ ಮೂಲ ಇಲ್ಲ ಎಂಗಳ ಅಮ್ಮನ ಇಲ್ಲ ಸುಮಾರು ಸರಿ ಗೊಬ್ಬರ ಎಂಕ್ಲ ಇಲ್ಲಾಡೆ ಎಂಕ್ಲಿಂದ ಗೊಬ್ಬರ ಮೂಜಿ ఒక ಅಪ್ಪ ಅಪ್ಪನಾಗ ಸ್ವರ್ನಾಡ್ ಮೇಳದ ಆಗ್ತದೆ ಅದೇ ಮಾತು ಎಂಕೆಲ್ಲ ಮೂಲ ಆಯ್ನವು ದೇವಿ ಮಾತ್ತೀರಿ ಹೌದು ದೇವಿನ ಬಗ್ಗೆ ಮಾಡ್ಕೊಡು ಬೇತೆ ಸುಮಾರು ಜನ ರಸಬಂದು ಏದು ದೇವಿ ಮಾತು ಮಾಡ್ಕೊಡು ಬೇತೆ ದೇವಿ ಎಂಕ್ ಇಷ್ಟ ಅಣ್ಣ ದೇವಿ ಮಾತ್ತೀನಿ ಬೇತೆ ಆಟ ತುಯಿಲೆ ಕಾಪುಜಿ ಇದು ದೇವಿ ಮಾತ್ತೀನಿ ಮಾಡ್ಕೊಡು ಅಂತ ಅಂಚ ಮೂರು ಆ ಗುಡಿ ಮೂಜಿ ಗುಡಿ ಅಂದು ಪೂಜೆ ಕಾಣೆ ಆದಿರಕ್ಕೆ ಪೂಜೆ ಬೈಯಡಿ ಹೇಳರೆ ತೂಲೈ ಪೂಜೆ ಮಧ್ಯಾಹ್ನ ಯಾನೆ ಎತ್ತು ಇಂಚು ಪಿದೆ ಬಂಗ ಅವು ಕಟ್ಟು ಮಾತ್ರ ನಮ್ಮ ಮಧ್ಯಾಹ್ನ ಅಂತೂ ದೇವರ ದೇಟರು ಅಡ್ಡ ಬರ್ತು ಪೂಜೆ ನಿರಂತರ ನಿತ್ಯ ನಡ್ಕೊಂಡು ಒಕ್ಕ ಸಂಕ್ರಾಂತಿಗೆ ವಿಶೇಷವಾದ ಪೂಜೆ ಎಲ್ಲ ಬತ್ತೆರಡಾಗ್ಲಿ ಉಪ್ಪು ಇತ್ತು ನಡ್ಕೊಂಡಿತ್ತು ದೇವಸ್ಥಾನ ಬಂದಾಗ ಬಡವಡಿಯರು ಬತ್ತರೆ ಆಗ್ಲಿ ಒಂಜಿ ಗುಡಿ ಉಪ್ಪು ಪಾಡಲ ಇತ್ತಂಜಿ ನಲ್ಲಕ್ಕೆ ಎನ್ನ ಒಂಜಿ ಒಂದು ಅದಾದನ ತಂದಲ ಬಂದ್ಬಿಜೇನು
కొంచెం మల్లగల సోజే ಇದೆ ಎನ್ನಂದ ఆయన ಇಸ್ಲಾಮಯ ಬುಡಿ ಮಲ್ಪೋಡು ಸದಾರ ಒಂಜಿ ರಡ್ಡು ಕೋಟಿದ ಎಸ್ಟಿಮೇಟ್ ಆಪುಂಡು ಪುರಾಣ ನಮ್ಮಡ ಆತ ರಡ್ಡು ಕೊಟ್ಟಿದ್ರೆ ಬಾರಿ 20 ಸಾರಲ ಇಜ್ಜಿನ ಸತ್ಯ ಈತು ಇಜ್ಜಂದೆ ಜೈದು ಪೂರ ಬಾವಿ ಸಭೆ ಅಂಡಿ ಮತ್ತೆ ಉಮೇದು ಜಪ್ಪುನು 18ನೇ ತಾರೀಕು ಶಿಲಾನ್ಯಾಸ ಅನ್ಕೊಂಡು ಆಗಸ್ಟ್ ಇತ್ತು ದಸರಾ ನೀರು ಲಕ್ಷ್ಮೀನಾರಾಯಣ ದಸರಾ ನೀರು ಬರ್ತೇವೆ ಮನಾಯಿ ಪತ್ರ ಒಂಜಿ ಪ್ರಿಂಟ್ ಬಂದ ಏನಿದೆ ಕೊಡ್ತಿತ್ತೆ ಒಂಜಿ ಇಂಜಿನಕ್ಕಿಂತ ಸುತ್ತದ ಜನಕ್ಕೆಲ್ಲ ಅಂತೆ ನೆರೆಗಾರ ಬಂದಿದೆ ಸಪೋರ್ಟ್ ಮತ್ತು ಕಡಿಮೆ ದೂರದಕ್ಕೆಲ್ಲ ಬಾರಿ ಸಪೋರ್ಟ್ ಅವು ಒಂದು ಗಾದೆ ಉಂಟು ಹತ್ತಿರದ ಬೆಟ್ಟ ಅಂಚ ಅಂಚ ಬೊಕ್ಕ ಜನ ಇದೆ ಬೇತೆ ಬೇತೆ ಸಮಸ್ಯೆ ಮತ್ತೊಂದು ಬರ್ಪೇರಿ ಅವು ಮನ್ಪಾರ ಎನ್ನ ಕಂಡನಿಡೆ ಗೊಂಜಿ ಎಲ್ಲ ತೊಂದ ಇದೆ ನಾನು ಪುದಾರಿಂಜ ನಾನು ಉಂಟು ಹಾಗೆ ಮದ್ಮೆನ ತಿಜ್ಜಾಂಡ್ ಎಂಚ ಲವ್ ಮಲ್ದೇರು ಮದ್ಮೆ ಹಾಕು ಜೋಡೆ ಬೋಂಡಲ್ಲ ಇಡೆ ಬತ್ತದ ಎನ್ನ ಕಂಡನೆ ಬಾರಿ ಸ್ವಾದ್ಯ ಎಂಚಿನ ಯಾನ್ ಪೋದು ಪೋದು ಬತ್ತೆ ಆರು ಕಂಡೇರು 15 ತಲೆ ಮದ್ಮೆ ಹಾಕೊಂಡು ಒಂದು ಯಾನ್ ಐನು ಗುರ್ದು ಬಿಡ್ತೆ ಹಿಂಗದಲ್ಲ ಧೈರ್ಯಜ್ಜಾಂಡ್ ಮಕ್ಕದು ನಾನು 14 ದಿನ ತಾನೆ ಮದ್ಮೆ ಆತಂಡಿ ಇಡೆ ಬತ್ತದ ಒಂದು ಗ್ರೇಟ್ ಅಲ್ಲ ಮೆಗ್ದಿ ಎನ್ನನೆ ಕಂಪನಿ ಬರೋದು ಆ ಕಂಡಿ ಇಡೆ ಬತ್ತದ 14 ದಿನ ಒಟ್ಟೆ ಮದ್ಮೆ ಆಡಕ್ಕ ಯಾನಂದ್ ಬಂದಿತ್ತೆ ಸತಿ ಬತ್ತಿ ಒಟ್ಟಾದರ ಬಲ್ಲೆ ಬೈಜಿ ಬರುವೇರಿ ಅಪ್ಪಣ್ಣ ಬರ್ಪಾವಿಲ್ಲ ಮುಖ ಓಮ ಬರದೀತ ತುಯ್ಯನ್ ಬಂದಾಗ ಅವು ಏನೇ ಗೊತ್ತಿರುತ್ತೆ ಕೆಲವು ಸರ್ತಿ ವೈಜ್ಞಾನಿಕ ಗೋಟಿ ಚಿತ್ರ ಮಾತನ ಮಾಟ ಮಾತ ನಂಬುದಿರಿ ಎಲ್ಲ ನಮ್ಮೊಂದು ನಿಜ ವಾಸ್ತವಡು ಎಡ್ಡೆಂತನ ಹೆಂಚಿನ ಉಂಟ ಅಷ್ಟು ಬರ್ಸನೆಲ್ಲ ಉಂಟು ಮಾಟ ಮಂತ್ರ ಎಲ್ಲ ಉಂಟು ಎಡ್ಡೆಂತನ ಎಡ್ಡೆ ವಿಷಯ ಎಲ್ಲ ಉಂಟು ಓಲು ಎಡ್ಡೆ ವಿಷಯ ಉಂಟು ಅಲ್ಪ ಬರ್ಚಂದ್ರಲ್ಲ ಉಂಟು ಈ ಒಂದು ವ್ಯಕ್ತಿನ ಮಂತ್ರ ಆತನ ಮಾತಾಡ ಆತನ ಚಿತ್ರ ಮಾಡು ಮಾನಸಿಕವಾದ ಚಂಚಲ ಮಲ್ಪರ್ಲ ಹಾಕೊಂಡು ಎಷ್ಟೋ ಜನ ಮಾಟವಂತ ಕೊರಪಿನಗಳು ಇದೇ ಹೆಚ್ಚಿನ ಜನಗಳು ಬಾತದು ದುಃಖಡು ಅಣ್ಣ ಇಂಕಲು ರೋಗ ಇಜ್ಜಿ ಅಂಡ ರೋಗ ತಕ್ಕಲಿಕ್ಕೆ ಉಲ್ಲ ಮೂರು ಕಣ್ಣದ ದುಃಖದ ಇದ್ದು ನಮ್ದು ಅಪ್ಪಲ್ಲ ಕಣ್ಣು ಇರ್ತದೆ ಇಂಕಲ ಒಂಜಿ ಥರ ಬೇಜಾರ ಆತಲ್ಲ ಸಾಧಾರಣ ಕೊಂಚ ಪರಿಹಾರ ಯಾರು ಕೊರಪಿನಂತ ನಮ್ಮಿನ ಅನ್ನಪ್ಪ ಸ್ವಾಮಿ ಕೈ ಬಿಡೈ ಒಂಜಿ ದಾಲ ಪ್ರಸಾದ ಕೊಂದ ಆತನ ದೇವಿನ ಪುದಾರ್ದಲ್ಲ ಪ್ರಸಾದ ಕೊಂದ ಈತಿನಟ್ಟ ಕೊಟ್ಟಾಕಿದ್ವಿ ಅದಕ್ಕೋಸ್ಕರ ನಿಕ್ಲ ಸಮಸ್ಯೆ ಒಂದು ಪರಿಹಾರ ಆವು ಬಂದು ಲೆತ್ತದ ದಾದ ಆವುದು ಪ್ರಶ್ನೆ ಇಡ್ತು ಸ್ಥಳ ಪ್ರಶ್ನೆ ಇಲ್ಲಿ ಬದಲ ಪ್ರಶ್ನೆ ಬಾರ್ದು ಅದಕ್ಕೆಲ್ಲ ಟೀಕೆಲ್ಲ ಇತ್ತು ಒಂದು ಗೋಪಿರತ್ತೆ ಇಲ್ಲಿ ನರ್ಸನ ಆ ಜನ ನರ್ಸನ ಇಲ್ಲಿ ಹೋಗ್ಕೊಂಡು ಒಂದು ಅಂಚೆಲ್ಲ ಬೈತನು ಮಸ್ತ್ ಟೀಕೆಲ್ಲ ನಾನು ಕೇಂದ್ ಎಲ್ಲ ಅಭ್ಯಾಸ ಉಂಟು ಎಡ್ಡೆ ವಿಷಯ ಕೇಂದ್ರ ಉಲಾಗಿದೆ ತಂದು ಈ ಟೀಕೆಲ್ಲ ಏನಾದ್ರೆ ಹೀಗೆ ಬಿಟ್ಟು ಕೇಂದ್ರ ಅಂಚ ಏನಾಯ್ತು ಕಂಗಾಲಾಪನ ಅಂಚ ಅದು ಮುಂದುವರಿಸ ಅಂದ್ಕೊಂಡು ಆ ಪ್ರಶ್ನೆ ಬಂತನ ಅದನ್ನ ಸ್ಥಳ ಪ್ರಶ್ನೆ ದೀಪಿನ ಆ ಸ್ಥಳಟದಲ್ಲ ದೋಷಕ್ಕೆ ದೋಷ ಪರಿಹಾರ ಬಕ್ಕೊಂಜಿ ನಮ್ಮೆಟ್ಟು ಕುಟುಂಬ ವ್ಯವಸ್ಥೆ ಉಂಟತ್ತೆ ಮೂಲ ಕುಟುಂಬದ ಇಲ್ಲಿ ದೈವಗಳು ನಂಬಿನ ದೈವಗಳು ಅವರಿಗೆ ಅಷ್ಟು ಬೋಡಿಗೆ ಒಂಜಿ ಮನುಷ್ಯ ಹಿಂದೂ ಆಯ್ನ ಆಗ ಮೂಲ ಇಲ್ಲ ಸಂಸಾರಡು ಮೂಲ ಇಲ್ಲಿ ಬಂದದ್ದು ಮೂಲ ಕುಟುಂಬದ ದೈವಗಳು ಮಾತಾಡ್ತು ಕೆಲವು ಕಡೆಟದಾದಪ್ಪನಂಡ ನಮ್ಮಿನ ದೈವನು ಆ ದೈವ ಒಂದೊಂದು ದೈವಕ್ಕೆ ಒಂದೊಂದು ಪದ್ಧತಿ ಉಂಟು ಆ ಪದ್ಧತಿ ಪ್ರಕಾರ ನಂಬುದಿತ್ತು ಅದಕ್ಕೆ ಮಂತ್ರದೇವತೆ ಅಂತ ಗೊತ್ತಿಲ್ಲ ಮಂತ್ರದೇವತೆಯನ್ನು ನಮ್ಮನ ಕಟ್ಟುಂಟು ಕೊಂಚ ಅಡಿಗೆದಿಲ್ಲ ಮೈಯಂದ ಭೋಗ ಅಂತೀರ ಅಡಿಗೆದಿಲ್ಲ ಅಲ್ಲಿ ಅಡಿಗೆದ ಇದನ್ನ ಚಾವಾಗಿ ಮದನ ಗೈಟ್ ನಮ್ಮ ಬೋರ್ ಏರಿಯಾಕ್ಲು ಮತ ಕಷ್ಟ ಐತಿನ ಕೊಡ್ತದ್ದು ಐದು ನೆಲಟ್ಲ ನಂಬುದ್ರು ಮನೆ ದುಮ್ಮದ ಒಂತೆ ಅನುಕೂಲ ಆಯ್ತು ನಂದು ಮದನ ಗೈದಿದ್ದು ಫಲಾಯ ಅಂತದ್ದು ಆಯ್ತು ಒಂಜಿ ಕೋಲಾಯ 14 ಇಂಚು ಅಗಾಳದ ಒಂಜಿ ಮಂಚ ನಮ್ಮನ ಬರ್ತದೆ ಅಂಚೆ ನಮ್ಮೊಂದು ಬರ್ತದ್ದು ಆಯ್ತಾ ಮನಿ ಗಾಡ್ಸಲ ಬಡಪ್ಪನ ಪ್ರತಿರೂಪರದಿದ್ದು ಎಡ್ಡೆ ಐತಿನ ಇಲ್ಲ ಅಂಚೆ ನಂಬುದು ಮನಿಲ ಪುಡದಿನ ಉಂಡು ಪಾಪಿ ಎಲ್ಲ ಪುಡದಿನ ಉಂಡು ಒಡಕ್ಕೆ ಉಂಟು ಓಲು ನಮ್ಮನ ಇಲ್ಲಲು ಇಂದು ಇಲ್ಲಲು ತುಳಸಿ ಕಟ್ಟೆ ಶುರು ಹಾಕೊಂಡು ತುಳಸಿ ಕಟ್ಟೆ ಪುಡಾದು ಇತ್ತಿನ ಇಲ್ಲ ಉಂಟು ತೂತೆ ತಿರೋ ಭಾಗ ಪುಡದಿನ ಸೈಡ್ ಪುಡದಿನ ಆಯ್ಕೊಂದು ವಿಶೇಷವಾದ ನಮ್ಮ ಹಿಂದೂ ಸಂಸ್ಕೃತಿ ತುಳಸಿ ಕಟ್ಟೆಗೆ ಮಲ್ಲ ಸಾನ್ನಿಧ್ಯ ಉಂಟು ನಂದನ ಕಟ್ಟೆ ಅಂತ ತುಳುಟ ಅಲ್ಪ ದೇವಿ ಲಕ್ಷ್ಮಿನ ಒಂಜಿ ಉಗಮ ಉಪ್ಪುಂಟು ಓಲು ತುಳಸಿ ಕಟ್ಟೆ ಸರಿ ಉಂಟ ಅಲ್ಪ ಇಲ್ಲು ಸರಿ ಉಂಟು
ತುಳಸಿ ಕಟ್ಟೆಡು ಹಿಂದೂ ಸಂಸ್ಕೃತಿದು ಒಂಜಿ ಗಿಂಡೆ ನೀರು ದೀಪನ ಕಟ್ಟುಂಡು. ತುಳಸಿ ಕಟ್ಟೆಗೆ ಒಂಜಿ ಗಿಂಡೆ ನೀರು, ದೇವರಿಗೆ ಒಂಜಿ ಗಿಂಡೆ ನೀರು, ದೈವಕ್ಕೆ ಒಂಜಿ ಗಿಂಡೆ ನೀರು ಕಟ್ಟ ಇದೇ ಗೊತ್ತಿಪ್ಪು ಇರ್ಲ ಒಂಜಿ ಮನೆತನದಾರ ದೈವ ನಂಬಿನಾರಿ. ಅಂಚೆ ಕೆಲವೆಲ್ಲಡೆ ಪ್ರಶ್ನೆ ಪೋನಾಗ ತುಳಸಿ ಕಟ್ಟೆ ಕೂಡ ಅದನ್ನ ತೋಜುದು. ಕೆಲವಿಡೆ ಪ್ರಶ್ನೆಗೆ ವೈದ್ಯನಾಗಲ್ಲ ಮೂಲ ಪ್ರಶ್ನೆ ಕೇಂದ್ರ ಬರ್ತದೆ ಆಪಾಗಲ ಪ್ರಶ್ನೆ ತೋಜುದು ನಿಖಿಲ್ ತುಳಸಿ ಕಟ್ಟೆ ಸಾರಿ ಜನ್ನ ತುಳಸಿ ಕಟ್ಟೆ ಒಡ ಕೊಡುದು ಅಕ್ಕಳಿಗೆ ಆಶ್ಚರ್ಯ ಆಪುಡು ಮೆರೆಗಂಚೆ ಗೊತ್ತಾನ ನಿಜವಾದ ಏನ ಅಕ್ಕಳೆಲ್ಲಡೆ ಗೊತ್ತಿದ್ದು ದೈವ ಕೊರ್ನೆ ನನ್ನ ಸ್ವಾಮಿ ಏನ ಬಾರಿ ಎನ್ನ ಜೀವದ ಲೆಕ್ಕನೆ ಆರಾಧನೆ ಮಾಡ್ತಾ ದೈವ ಅನ್ನ ಅದು ಆನ ಒಂಜಿ ಮನಸ್ಸಿಗೆ ಗೊತ್ತು ಇಂಚೆ ಇಂಚೆ ಉಂಡು ಈ ಎನ್ನ ಚಾವಡೆ ಒಂದು ಚಾವಡೆ ಆಯ್ನ ಅವಳು ಗಗ್ಗಾರ್ದಿದ್ದ ಅವಳು ಗಗ್ಗಾರ್ದಿದ್ದೆ ಇದೇ ಪಾರು ಬರ್ಕೊಂಡು ಚಾವಡಿಗೆ ಬರ್ತೀವಿ ಈ ಚಾವಡಿ ಆಯ್ನ ಅನ್ನಪ್ರಸಾದ ಚಾವಡಿ ಈ ಚಾವಡಿ ಇಟ್ಕೊಳ್ತು ನನ್ನ ಸಂಸಾರ ಇಂಚಿನ ಕಷ್ಟ ಒಂದು ಸೂಚಿ ಒಂದು ಮನಸ್ಸಿಗೆ ಕೊಟ್ಟು ಐನೇ ಏನಾಗಲೇ ಬಂತು ಆವಾಗ ಪ್ರಚಾರ ಎಂಚ ಆಗ್ಬಿಡ್ತೀನಿ ಎನ್ನ ಕೆಬಿಟಿಕೇನೆ ಚಂದನ ಬಂದ್ಬಿಟ್ಟು ಬಿಡಿ ಅಸಗನ್ನಿ ಅಂದಾಲೆಕ ಬಂದ್ತೀರಿ ಅಂತ ಒಂದು ಭಾರಿ ಡಿಮ್ಯಾಂಡ್ ಬಂದಿದ್ದೇನೆ ಅಂತೂ ಮಸ್ತ್ ಜನ ಇದ್ದೀರಿ ಇಲ್ಲಿ ಬತ್ತಲೆಲ್ಲ ಇದ್ದೀರಿ ಇದೆಲ್ಲಕ್ಕೆ ನಂದು ಫೋನ್ ಮತ್ತು ಉಲ್ಲಾರ ಕೆಲವೇರು ಬೇಲೆ ಆಯಿ ನೀನು ಬುಕ್ಕರೆಡ ಬಂದಿರು ಇರ್ಲೆ ಕಾನಿ ಬುಕ್ಕರೆಡ ಬಂದಿನಿ ಅವಾಗ ಆಕಲು ಎಂಕುಲನಿ ಸಮಸ್ಯೆ ಅಂದ್ರೆ ಎಂಕುಲ ಪಾಪ ನಂಚ ಬರ್ತದೆ ಹೆಚ್ಚ ಜನ ಬೈದಿನಿ ಅಂಚೆ ಮುಖ ಯಾನು ಒವೇ ಟಿವಿ ಡಾಡು ವಾಟ್ಸಪ್ ಡಾಡು ಫೇಸ್ಬುಕ್ ಡಾಡು ಬಸ್ ಸ್ಟ್ಯಾಂಡ್ ಪೇ ನಂಚ ಪೇ ಜನ ಬಲ್ಲೆ ಎಡರೈಸ್ ಬಂದು ಎಂಕ ಎಡರೈಸ್ ಈ ಕ್ಷೇತ್ರ ನಡಪರ ಆಕಲು ಎಂಕ ಬೆರಿಸಾಯ ದುಲ್ಲೇರು ಒಂದು ಧೈರ್ಯ ನಂಬಿಕೆ ಬುಕ್ಕ ಏನು ಪ್ರಶ್ನೆ ಬಂದ್ಬಿಟ್ಟು ಏನೆಲ್ಲ ಬಂದೊಂದು ಹೋಗ್ಬೇಕು ಪ್ರಾರ್ಥನೆ ಸಂಸ್ಥೆ ಎಡ್ಡಾಡು ದೇವಿ ಬೇಡ ಅನ್ನ ಪತ್ತೇರಿನ ಸೇರದು ಒಂದು ಸಂಸ್ಥೆ ಕಟ್ಟಣ ಉಂಟತ್ತೆ ಆಕೆ ಸುಲಭಡಿಸಿ ಮಾತೆಲ್ಲ ಒಂದಿನಕ್ಕೆ ಇಪ್ಪು ಸೇರತ್ತೆ ಹಾಗೆ ಹಾಗೆ ಬಡಲೆಗ ನಮ್ಮ ಇಪ್ಪಡಾಪುಂಡು ನಮ್ಮ ಕಂಚಾಪುಂಡೆ